ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರೂ ಪೂರ ಸೌಖ್ಯದೇನು ಅಂಚನೆ ಹುಷಾರಲ್ಲೇ ಇನ್ನೇಂಕಲ ಎಂಪರರ್ಸ್ ಪ್ಯಾಲೇಸ್ಗೆ ಬೈದ ಮಸ್ತ್ ಲಾಯ್ಕುಂಡು ಈ ಪ್ಯಾಲೇಸ್. ದೆತ್ತಲೆ ಮಲ್ಲ ಮಲ್ಲ ರೆಸ್ಟೋರೆಂಟ್ ಬೊಕ್ಕ ರೆಸಾರ್ಟ್ ಕೆಸಿನೋ ಅಂಚನೆ ಮಲ್ಲಕ್ಲೆಗ್ ಜೋಕ್ಲೆಗ್ ಪ್ರ ಎಂಟರ್ಟೈನ್ಮೆಂಟ್ ಮಲ್ಪರ ಲೈಕ್ ದ ಪ್ಲೇಸ್ ಉಂಡು. ಇನಿತ್ತೆ ವಿಡಿಯೋ ಈ ಪ್ಯಾಲೇಸ್ ಎಂಚೊಂಡು ನಿಕ್ಲೆ ತೋಜವೆ ಅಂಚನೆ ಏರ್ ಪೂರ ನಾಳೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತ್ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂತ ಕೇಳೊಂದುಲ್ಲೆ. ಒಂದು ಪ್ಯಾಲೇಸ್ ತೊಲೆ ಪೂರ ಎಂಟ್ರೆನ್ಸ್ ತೋಳಿ ಎಂಚೊಂಡಿ ಎಂಟ್ರೆನ್ಸ್ ಅಂದು ಇತ್ತ ಗಂಟೆ ಮುಲ್ಪ ಒಂಜಾಂಡೆ ಎಂಕಳ 1 ಗಂಟೆ ಬತ್ತನ ಪಂಡ ಎಂಕಳ 20 ಮಿನಿಟ್ಸ್ ಇಪ್ಪುನ ಆತೆ ಇಲ್ಲ ಅಲ್ಲಿ ದೀಡಿಗೆ ಬೊಕ್ಕ ಪಾರ್ಕಿಂಗ್ ತೋಳಿ ಒಂದು ಪಾರ್ಕಿಂಗ್ ಏರಿಯಾ ಮುಲ್ಪ ಮಾತ್ರ ತಾಮೇಟ್ಲು ಉಂಡು. ಪಾರ್ಕಿಂಗ್ ಏರಿಯಾ ಒಂದು ಮಸ್ತ್ ಮಲ್ಲೆಟುಂಡು ಪಂಡ ಮಸ್ತ್ ಎಕ್ರೇಟ್ ಉಂಡು ಈ ಪ್ಯಾಲೇಸ್. ಅಂಚೆತ್ತ ಎಂಕಲ ಉಳಾಯಿ ಪೋಂದುಲ್ಲ. ಲಾಸ್ಟ್ ಡಿಸೆಂಬರ್ ಬತ್ತಿತ್ತ, ಡಿಸೆಂಬರ್ ಪೂರ ರಜೆ ಉಪ್ಪುಂಡತ ಅಪ್ಪಗಂತೂ ಮಸ್ತ್ ಜನ ಇತ್ತೇರು. ಇತ್ತೆ ತೂವೊಲಿ ಉಳಾಯಿ ಪೋತನ ಗೊತ್ತಾವಿ ಏತ್ ಜನ ಒಳ್ಳೆರಂದು. ಬೊಕ್ಕಂದಕ್ಕೆ ಚಕ್ರವರ್ತಿ ಕಲ ಅರಮನೆಲ್ಲ ಪನ್ಪೆರಿಗೆ ಒಂದು ಬೊಕ್ಕ ಈಜಿಪ್ಟ್ ಬೊಕ್ಕ ರೋಮ್ ಈ ವಿನ್ಯಾಸಟಿ ಈ ಅರಮನೆಯನ್ನು ಕಟ್ಟುತ್ತೇರಂದು ಇಂದೆತ್ತ ಹಿಸ್ಟ್ರಿ ಉಂಡು. ಎಂಟ್ರೆನ್ಸ್ ತಲ್ಪಣೆ ಫುಡ್ ಕೋರ್ಟ್ ಉಂಡು ಮುಲ್ಪ. ಇಟಾಲಿಯನ್ ಅಂಚನೆ ಚೈನೀಸ್ ಅಂಚನೆ ಬೇತೆ ಬೇತೆ ರೆಸ್ಟೋರೆಂಟ್ ಪೂರ ಉಂಡು ಮುಲ್ಪ. ಅಂಚನೆ ಫಾರಿನರ್ಸ್ ಎಲ್ಲ ಜಾಸ್ತಿ ಉಪ್ಪೇರು ಮುಲ್ಪ. ಬೇತೆ ಬೇತೆ ಕಂಟ್ರಿ ತಗಲು ಪೂರ ಒಳ್ಳೆರು ಮುಲ್ಪ. ಅಂಚನೆ ಬೇತೆ ಬೇತೆ ಕಂಟ್ರಿ ಇಡ್ತೆ ಕಾನ್ಫರೆನ್ಸ್ ಇಂಚ ಪೂರ ಬತ್ತನಗಳು ಮುಲ್ಪನೆ ಸ್ಟೇ ಆದಿಪ್ಪೇರು. ಅಂಚನೆ ಈ ಅರಮನೆ ತುಲೆ ಮಸ್ತ್ ಲಾಯ್ಕತ್ ಕಟ್ಟುತ್ತೀರು. ತುಯ್ಯರಗ್ಲ ಮಸ್ತ್ ಖುಷಿ ಆಪುಂಡು. ದುಂಬು ತಕಲ್ಲೆಟ್ ಪೂರ ಎಂಚ ಇತ್ತನು ಆ ರೀತಿಯೇ ಡಿಸೈನ್ ಉಂಡು. ಅಂಚನೆ ಮುಲ್ಪ ಮೂವಿ ಥಿಯೇಟರ್ ಪೂರ ಉಂಡು. ಒಂದು ಮ್ಯಾಜಿಕ್ ಕಂಪೆನಿ ಜೋಕ್ಲೆ ಪೂರ ಗೊಬ್ಬುಣ ಅಂಚನು ಅಂಚ ಆಯುಷ್ನು ಫಸ್ಟ್ ಗಾಡಿಯಲ್ಲಿ ತಗೋಡು ಅಲ್ಲಿ ಫಸ್ಟ್ ಕೊಬ್ಬಿಯರಕ್ಕಿಂದ ಬತ್ತಿರಾಳು ಅಂಚ ಆಲೆನು ಪೂರ ಗೊಬ್ಬುತ್ತ ಆಯ್ತು. ಅಲೆ ಖುಷಿ ಆಯ್ಬುಕ್ಕೆ ಎಂಕಲ ಸುತ್ತಿಯರ ಓಪ್ನು ತಿನ್ಪನು ಪೂರ ಬಕ್ಕ ಬರ್ನ ಎಂಕಲೈತೆ 1 ಗಂಟೆನೆ ಬತ್ತನ ಇಲ್ಲಿ ಪೂರ ಮನಸ್ಮಾಂತದೆ ಬತ್ತನ ನಾನು ಬಕ್ಕ ಬೈಯಾಡು ಪೂರ ಮುಲ್ಪನೆ ತಿನ್ನದು ಓಪನ ಅಂದು ಫಸ್ಟಿಗೆ ಆಯುಷ್ನು ಗೇಮ್ ಝೋನ್ ಉಳ್ಳೆ ತಗೋದು ಗೊಬ್ಬೋಡು ಅಲ್ಲಿಗೆ ಏನು ಗೊಬ್ಬಿರೋ ನಾವೇನು ಗೊಬ್ಬದು ಬೊಕ್ಕ ಎಣ್ಣಿಕ್ಲೆ ತೋಜವೆ ಈ ಅರಮನೆ ಹುಳಾಯಿ ಪೂರ ಎಂಚೊಂಡು ಒಂದು. आणि आयुष्यन ಗೊಬ್ಬೆರಲ್ಲ ತಗೊಂಡಿಲ್ಲ ಮುಲ್ಪ ಗೊಬ್ಬಾಡ ಅಂತ ಇದೆ ಕೊಯ್ ಕೊಯ್ ಬಾಬಾ ಕೊಯ್ ಫಸ್ಟ್ ಕಾಯಿನ್ ದೇ ತನಕವೆ ಕಾಯಿನ್ ದೇ ತನಕ ಮಗ ಹಾ ಪಾಡ್ಲೆ ಅವತ್ತು ಕಾಯಿನ್ ದೇ ತನಕ ಬಲೆ ಇಡ ಬಲೆ ಅಲೆ ಗೊಬ್ಬೆರಲ್ಲ ಗೊಬ್ಬೊಂದಲ್ಲ ಜೋಕು ಪುರ ಫಸ್ಟ್ ಪೋತೆ ಎಂಕ್ಲ ಕಾಯಿನ್ಸ್ ಪುರದೆ ತೊಳ್ಳ बाबा 100 रन पड़ले भले कोई पढ़ कर और का कुछ बाबा इंच बोले इधर बोले ले दे तल पूरा पूरा स्लोली आवे पढ़ ले कर ले फुल्लू पर फुल्ल तो कर गट्टी बदल लावे ಬೈಕ್ ಹಿಡಗಲ್ಲದಲ್ಲ ಪ್ರೆಸ್ ಮಾಡ್ಪ್ಲೆ ಕೂಡ ಹಾ ಸ್ಟಾರ್ಟ್ ತುಲೆ ಅವಳು ತುಲೆ ಮೊಲ್ ಸ್ಟ್ರೈಟ್ ರೋಟ್ ಪೊಳ್ಳಿ ಹಾ ಗುಡ್ ಗರ್ಲ್ ನೈಸ್ ಎಟ್ಟಂಡು ಸೂಪರ್ ಇಯರ್ ರೋಟೆ ಗೊಬ್ಬರ ಗೊತ್ತಜಿ ಪಕ್ಕಡಲೆ ಕುಳ್ಳೋಡಿಗೆ ಬಂಚ ಕುಳ್ಳದು ಉಡುಪುನ ಮಲ್ಲ ಚೂರು ಜೋಕ್ಲೆ ಗೊತ್ತಿತ್ತು ನಕ್ಲೆ ಗಂಡ ಗೊಬ್ಬರ ಪ್ರಾಪುನು wait 6
എനിക്ക് റെഡ് സർട്ട് ജാക്ക് പോട്ട് തിക്കണം അവയ്ക്ക് 250 ടിക്കറ്റ് ബರೋದುಂಡು ಆಲ್ರೆಡಿ ಟಿಕೆಟ್ ತಿಕ್ಕಿದ್ದೀನಿ ಅಲ್ಲೇ ಬರೋದು ಟಿಕೆಟ್ಸ್ ಈತ ಟಿಕೆಟ್ಸ್ ತಿಕ್ಕಣೆ ಕೂಡ 100 ಟಿಕೆಟ್ ಅಲ್ಪಳ ತಿಕ್ಕಂಡು 2 ಸಲ ಜಾಕ್ ಪಾಟ್ ಬರ್ತದೆ ಕೂಡ ಗೊಬ್ಬರು ಮಾಡ್ಲಿ 2 ಪಾಯಿಂಟ್ ಯಾವ ಪಕ್ಕದಲ್ಲೇ slowly ಎಲ್ಲ ಮಾಡ್ಲಿ ಇಲ್ಲ ಈತ ಟಿಕೆಟ್ ಸಿಕ್ಕಿದ್ರೆ ಕೈ ತಾಪನ ನೋಡ್ತು ಕಟ್ಟಾಡ್ಬೇಕು ಟಿಕೆಟ್ ಸಿಕ್ಕಿದೆ ಕಿಚನ್ ಸೆಟ್ ಇದೆ ತೊಂಡ ಪಾಯತೆ ಬಲೆ ಹಂಚಿపోయి ಬಲೆ ಐಶು ಗೊಬ್ಬದ ಪ್ರಾಂಡ್ ಇತ್ತೆ ಉಳಾಯಿ ಪೋಂದುರ್ಲೆ ಎಂಕಲ ಫಸ್ಟಿಗೆ ಗೊಬ್ಬ ఒక ಟೆನ್ಷನ್ ಇಪ್ಪುಜಿ ಜನ ಗೊಬ್ಬ ಐಜಿ ನವೇ ಪನೊಂದು ಇಪ್ಪುಲ್ ಗೇಮ್ ಝೋನ್ ಪೋಯಿಂದು ಅಂಚೆ ಎತ್ತೆ ಗೊಬ್ಬು ತಾಣದ ಅಂಚೆ ಉಳಾಯಿ ಪೋಂದುಲ್ಲ ಅಂಚೆ ನಿಕ್ಲಿಕ್ಲ ತೋಜಾಂದು ಪೋಪೆ ಒಂದು ಎಂಚ ಪುರ ಉಂಡು ಉಳಾಯಿಗಂದು ಬ್ಯಾಗ್ಸ್ ಪ್ರದೀಪ್ತೇನೆ ಸೇಲ್ ಇದೆ ಶೂ ಬ್ಯಾಗ್ಸ್ ಸ್ವಲ್ಪ ಮಸ್ತ್ ಕಾಸ್ಟ್ಲಿ ಉಪ್ಪುಂಡು ನೆತ್ತೊಳಾಯಿಗೆ ಸುತ್ತಿರ ಪೋಂಡ ಸುಮಾರು ಉಂಡು ಮುಲ್ಪ ಮಕ್ಕಳ ಮೂಲೆನೆ ಪೋಂದುಲ್ಲ ಐಸು ಗೊಬ್ಬು ತನ್ನ ಫುಡ್ ಪ್ರತಿ ನೋಡತ್ತೆ ರಜೆ ಅಲ್ಲ ತೈಶ್ರುಗ ಬಕ್ಕ ಇಲ್ಲಡ್ಕೊಳ್ಳೋ ಅಂತ ಏನೋ ಅನ್ಪುಣ ಅಂಚ ಇದೆಗ್ಲೆತ ವರ್ಕ್ ಅಂದು ತಿರುಗಬ್ಬುದನ್ನ ಬರ ಖುಷಿ ಅಂದ ನೀವು ಬ್ಯಾಗ್ ಪಡ್ಪಾರ ಓಕೆ ಅಲ್ಲಿ ಪಾಡ್ಪ ಪೋಯ್ இந்த உலாய் போந்துல்லைங்க కదా మళ్ళీ మళ్ళీ పోయి మళ్ళీ మళ్ళీ ಆ ಸೈಟ್ ತೋಜನೋ ಕೆಸಿನೋ ಎಂಕಲಿಂಚ ಪಿದಾಯಿಟ್ ಪೋಂದುಲ್ಲ ಪಂಡ ಉಳಾಯಿಗೆ ಪುರ ಜೋಕ್ಲೆ ಪುರ ಅಲೌಡ್ ಇಜ್ಜಿ ಕೆಸಿನ ತಂಚಿಗೆ ಪಿದಾಯಿಟ್ ಪೋತು ಎನಿಕ್ಲೆ ತೋಜವೆ ಎಂಚ ಪುರ ಉಂಡು ಮುಲ್ಪ ಏನ ಪುರ ಉಂಡುನು ಅಂಚನೆ ಮುಂದೆತ್ತ ಉಳಾಯಿಗ್ಲಾತೆ ಹೋಟೆಲ್ಸ್ ಪುರ ಉಂಡು ಮತ್ತು ಕೆಲ ಪುರ ಬುಕ್ಕಿಂಗ್ ಪುರ ಮನ್ಪುಣಗ್ಲ ಇಂದೆತ್ತಲಗ್ಲ ತಿಕ್ಕುನು ರೂಮ್ಸ್ ಪುರ ಮುಲ್ಪ ಮಾತ್ರತ್ ಈ ಪ್ಯಾಲೇಸ್ ಪಿದಾಯಿಗ್ಲಾತೆ ಕೆಲವು ಬಿಲ್ಡಿಂಗ್ಸ್ ಪುರ ಉಂಡು ಅವೆತ್ತ ಅಲ್ಪಲ್ಲ ನಮಕ್ ರೂಮ್ಸ್ ಪುರ ಬೋಟನ ಬುಕ್ಕಿಂಗ್ ಮನ್ಪೊಲಿ ಅಂಚನೆ ಅಲ್ಪಲ್ಲ ಆತ ಕೆಲವು ಎಂಟರ್ಟೈನ್ಮೆಂಟ್ ಪ್ಲೇಸ್ ಪುರ ಉಂಡು ಯಾನಿತ ಇಂದೆತ್ತ ಉಳಾಯಿ ಮಾತ್ರ ಏಕ್ಲೆ ತೋಜಾವಂತುಲ್ಲೆ like to take a photo of the best monthly. Nice, nice. ಆಯುಷಿಗೆ ಫೋಟೋ ಪಡಿಗಾಲ ಅಂತಿರದಲ್ಲೇ ಅಂತಿರ ಸ್ಟೈಲ್ ತಲೆ ಗುಡ್ ಗುಡ್ ನೈಸ್ ಬಲೆ ತುಲೆ ಬಾಬಾ ಶೋಕ್ ಉಂಡತೆ ಇರಗೆ ಇಷ್ಟ ಉಂಡೆ ಈತ ಫೋಟೋ ತೆಪ್ಪುಗ
ಐಶು ಬನ್ನಿ. ఓపెన్ మనిపోవచ్చావు అయితే ఇలా పోతే ఓపెన్ మనిపక ఇజ నీరు అప్పుడు వేస్ట్ ఆపుండు ఇల్లడి పోతే ఓపెన్ మంతున్నాడు అవి సరే థ్యాంక్ యూ. ಸುತ್ತ ಸುತ್ತ ಸಾಕಂಡು ಕಾರು ಪುರ ಬೇನೆ ಒಂದುಂಡು ಮಸ್ತ್ ಮಲ್ಲಂಡ ಅತ್ತ ನಡತನಾಡ ಸಾಕಪ್ಪುನು भले बाबा ये तो पारा जागे मुल्प जोहार्बर्ग टूरिस्ट प्लेस पर मस्त बर्गर चलो हम बर्गर पता नहीं गट्टी हाँ बाबा ಅಲ್ಲ ಮೂಲೆ ಏನಪ್ಪ ಹೋಟೆಲ್ಸ್ ರೂಮ್ಸ್ ಫ್ರಂಟ್ ತಿರ್ತಗ ಮಂచి ಬುಕ್ ಮಾಡ್ಸಿ ದಿಸ್ ಒನ್ ದಿಸ್ ಒನ್ ಅದೇ ಓಕೆ ಅಂಚೆತೆ ಫುಡ್ ತಿನ್ನಿರ ಬತ್ತ ಬಣ್ಣ ಲೈಟ್ ತಿನ್ಕೈತೆ ಅಂದು ಐಸ್ ಕ್ರೀಮ್ ಪ್ರತಿ ನೋಡಿಗೆ ಐಶುಗು ಅಂಚೆತೆ ಐಸ್ ಕ್ರೀಮ್ ತಿನ್ನಿರ ಬತ್ತ ಮುಲ್ಪನೆ ಉಂಡು ಇದ್ರಿಗೆ ಬೊಕ್ಕ ಫುಡ್ ತಿನ್ನಿರ ಪಿಜ್ಜಾ ಪ್ರತಿ ನೀರ ಬೊಕ್ಕ ಪೋಯಿಂದು ఉందావతే లైక్ ఉండవే కోకోనట్తో ఐస్ క్రీమ్ ఎటండి చాక్లెట్ సే హలో ఎటండి మగ చాక్లెట్ అక్కడ బర్గర్ ಬೋರ್ಡ್ ಪಣೊಂದು ಇತ್ತಲ್ಲ ಬರ್ಗರ್ ಬರ್ಚಿಗೆ ಐಸ್ ಕ್ರೀಮ್ ಇತ್ತು ನಮ್ದು ಹಾಕಿ ಇಪ್ಪಣ ಕೋಕೋನಟ್ದ ಓಕೆ ಅಲ್ಲಿ ಓಪನ್ ಮೆಲ್ಲ ಓಪನ್ ಮಾಡ್ಕೊಡತ್ತೆ ಎಲ್ಲ ಗಟ್ಟಿ ಉಂಟು ಬಾಬಾ ಚೂರು ಮೆಲ್ಟ್ ಔಟ್ ಚೂರು ಮೆಸ್ಸಿ ಮಾಡ್ಕೊಡ್ತೀವಿ ಫೋರ್ ಯು ಆ್ಯಂಡ್ 4 ಡೇ ಇದೆಯತ್ತೆ ಐದೋದು ಒಂದು ಐಸ್ ಕ್ರೀಮ್ ಎಂಟು ಬರ್ತೀವಿ ಐಸ್ ಕ್ರೀಮ್ ನೀರಾಗಂಟ ಆಡಿದ್ಲಾವೆ ನೀವು ಟೇಸ್ಟ್ ಇದ್ರೆ ಬಾಬಾ ಕೊಲ್ಲ ಆಯ್ತು ಮಾಡಿದ್ಲೆ ಪಬ್ಲಿಕ್ ಬರೋದಿಲ್ಲ ಮಧ್ಯಾಹ್ನದ ಪಕ್ಕ ಐಸ್ ಕ್ರೀಮ್ ಅవి ಐಸ್ ಕ್ರೀಮ್ ಹಾಕೊಂಡವು ಕೋಕೋನಟ್ದ ಪೂರ ತಿನ್ನೋಡ ಬಾಬಾ ಪೂರ ತಿನ್ನೋಡ್ ಲಾಯ್ಕತ್ತು
ಕಿಚನ್ ಜನ ತುಳ್ಳಿರೋದಿತ್ತೆ ಅಯ್ಯಣ್ಣ ಜನ ತುಳ್ಳಿರ್ ಇತ್ತೆ ಗಂಟೆ ಮುಲ್ಪ ಏಲಾಂಡ್ ಎಂಕಲ ನೈಟ್ದ ಡಿನ್ನರ್ ಪೂರ ಆಂಡಿತ್ತೆ ಮುಲ್ಪ ಜೈತೆ ಇಲ್ಲ ಪಾರ ಪಿದಾಡಂತುಲ್ಲ ಇವನ್ ಪಬ್ಲಿಕ್ ಲಾತಿ ಮಸ್ತ್ ಜಾಸ್ತಿ ಆವೊಂದುಂಡು ಪೂರ ಬರೋಂದುಲ್ಲೆರ್ ಬಯ್ಯಾಣಗ ಎಂಕಲ ಇಲ್ಲ ಪೋಯಿನು ಮಸ್ತ್ ಪೂರ ವೀಡಿಯೋ ಮನ್ಪೆರ ಆಯ್ಜಿ ಮುಲ್ಪ ಉಲಾಯ್ತ ಮಾತ್ರ ವೀಡಿಯೋಸ್ ಮಂತೆ ಔಟ್ ಸೈಡ್ ತ ನಾನು ಒಂದ್ಸಲ ಯಾಪನ್ಲ ಬಣ್ಣಗೆ ವೀಡಿಯೋ ಮಾಡ್ತಿಗ್ಲೆ ತೋಜಾವೆ ಇತ್ತೆ ಎಂಕಲ ಪ್ಯಾಲೇಸ್ ಔಟ್ ಸೈಡ್ ಬೈದ ಔಟ್ ಸೈಡ್ ತೂಳಿ ಲೈಟಿಂಗ್ಸ್ ಪೂರ ಮಸ್ತ್ ಲಾಯ್ಕ್ ತೋಜುಂಡು ನೈಟ್ ಟೈಮ್ಗ್ ಇನ್ನಿತ್ತೆ ವಿಡಿಯೋ ಈಡೆಗೆ ಏನು ಮನ್ಪುವೆ ಅಂಚನೆ ಏರು ಪೂರ ನಾಲ್ನ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂಚರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಅಂತ ಏನೊಂದುಲ್ಲೆ ಅಂಚನೆ ಇನ್ನಿತ್ತೆ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಸಿ ಯು ಇನ್ ನೆಕ್ಸ್ಟ್ ವಿಡಿಯೋ.